अरे इतना टेंपल ನಮ್ಮ ಇತ್ತು ನೆಂದಿತ್ತಾ ಗೈಸ್ ವ್ಯೂ ತಲವಾರ್ ಮೂಲ ರೆಡಿ ಉಂಟು ದೀಕ್ಷಿತ್ ದೀಪಕ್ ತುಲ ಬೇರೆ ಏರ್ಲ ರೈಜ್ ಎಂಕುಲು ಇರುವೆರ್ಲ ರೈಜ್ ಜಾ ಸರಿ ನಮ್ಮ ಅಪೂರ್ಣ ಬೇಲ ಒಂದು ನಂಚಿದೆ ಏನು ಮಲ್ತೊಂದು ತೂಕ ಅಪೂರ್ವ ಬರ ಮಲ್ತ ನಂಚೇನೆ ಗೈಸ್ ನಮ್ಮ ಪುರ ಡೈಲಿ ಮಲ್ಬೋದು ಎಂತ ನಮಗೆ ಪುರ ನಾಟು ಒಂದು ನನ್ನಂತ ಮಲ್ಲ ಎತ್ತಿಜ್ಜಮ್ಮ ಚಮಚ ಯಾರಿ ಸುಂದರಾಗಿ हेलो गाइस वेलकम बैक टू अ न्यू व्लॉग कोडे ना व्लॉग ಮಾಡಿದ್ಜಾ ಅಂದ गाइस ಕೋಡೆ ಬರ ನಮ್ಮ ವ್ಲಾಗ್ ಮಾಡಿದ್ಜಾ ಮರಣ ವ್ಲಾಗ್ ಮಾಡಿದಿನ ಅವು 5 ದಮ್ದಾನಿದ ನಮ್ಮ ಪಡವಿದ್ರೆ ಬೀಚ್ ಹೋದಿನ ಅವೇ ಕಂಟೆಂಟ್ ಆವಡಿದಲ್ಲ ಕಂಟೆಂಟ್ ದಾಲ ಇತ್ತಿಜಿ ನಮಕ್ ಮಲ್ಪನ ಸಂಚಾದ ನಮ್ಮ ದಾಲ ವ್ಲಾಗ್ ಮಾಡಿದ್ಜಾ ಐತನಿ ಕಂಟೆಂಟ್ ಉಂಡಲಿ ಕಾಮತ್ ನಶ್ಯ ಹೊಡಿ ಹೋಗ್ತಾ ಇದೆ ಒಳಗೆ ಹಾಯ್ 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 ಮಗ ಹಾಯ್ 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 अंचते दादानला कंटेंट अम्मा हाय मंतु जुलाई अम्मा हाय अवे दादानला कंटेंट कोरडता ಈಗಿತ್ತೆ ಎಂಕಲು ಜೋಕ್ಲೆಸ್ ಒಂದು ಡೈಲಿ ವಾಕಿಂಗ್ ಪೋಪತೆ ಅಂಚೈತೆ ಇದಾರದ ಬಾಯಿ ಕಟ್ಟೊಂದು ದಾದಿ ಸೊ ಅಂಚ ನಿಗಲೆ ಮನೆಯದ ಬಗ್ಗೆ ಕೆಲವು ಜನ ಕಮೆಂಟ್ ಮಾಡಿದ್ದೀರಿ ಅವಪನ ಉಗ್ಗದ ಗಟ್ಟೆಗೆ ಒಂಚೂರು ಒಂದು ಮಲ್ಪ್ಲೆ ಏನಲ್ಲ ಅವದ ಅಲ್ಮಲ್ ಪಲ್ಲೆ ಅಲ್ಲ ಐಕೆ ನಿಗಲ್ ಬಂತಾರದ ಐಕೋಸ್ಕರ ಹೆಂಗ ದೀತದಲ್ಲಿ अरे इतना टेंपल ನಮ್ಮ ಇತ್ತು ನೆಂದಿತ್ತಾ ಅಂಚಿಡ್ಲ ಇಂಚಿಡ್ಲ ಒಂಜಿ ತಗಡ್ ಶೀಟ್ ದಿತ್ತ ಅವು ನಿಂತ ಸಿಮೆಂಟ್ ತಗಡ್ ಶೀಟ್ ಸಿಮೆಂಟ್ ಅದೇವು ಅಂತ ಅಲ್ಲ ಗೈಸ್ ಒಂದು ನಮ್ಮ ಬರಣಿದ ಬರ ಬೇರೆ ಅದು ಅಲ್ಲ ಎನ್ನಪ್ಪ ಏನು ಒಂದು ಮಿನಿಟ್ ಪೂರ ಕ್ಲೀನ್ ಮಲ್ತಿತ್ತೆ ಅವರ ಡೇಟ್ ನಡೆದಾತಂದು ಇಂಚಿಡ್ ಮಾಮಿ ಹಾಂ ಹಾಯ್ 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 ಅಲ್ಲೇ ಇಂಚಿಡ್ ಮಾಮಿ ನಡ್ತೀನಿ ಇಂಚಿಡ್ ಮಾರ್ಮಲ್ ನಡ್ತೀನಿ ಅಲ್ಲಿ ನನ್ನ ದೀಪಾವಳಿ ದುಂಬು ದೀಪಾವಳಿದಲ್ಲ ಐತೆ ಈತ ಕ್ಲೀನ್ ಹುಡುಗೆ ಹಿಡ್ದಂತೆ ಓ ಇನ್ನೆ ಮಟ್ಟ ಬರೋಡು ಏನು ಏಪಲ್ಲ ಇಡೇ ಮಟ್ಟ ಮಲ್ಪೆ ಆಕಾರ ಆಕಾರ ಇತ್ತು ವೀಡಿಯೋ ತೋಜಪ್ಪನ ಅರೇಂಜ್ ಪ್ರೂಫ್ ಹಾಕ್ಬಿಡೋದು ಈಗ ಆಕಾರ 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 ಅಂತ ಅಂಚೆ ಗೈಸ್ ನಮ್ಮ ಬೇರೆಲ್ಲ ಅರ್ಧಂಬರ್ಧ ಆತಂಡು ನನ್ನ ಐತೆ ಒಂದೊಂದು ಬೇಲೆ ಅವಳು ಪೋ ವರ್ಷ ನಮ್ಮ ಲಾಗ್ ಬರುತ್ತು ಅಂತ ನಗಲೆ ಗೊತ್ತುಂಡು ದೀಪಕ್ ಇತ್ತೆ ಎಡ್ಡೆ ಗಮ್ಮತ್ ಆಗಿತ್ತಂಡು ದೀಪಕ್ ಬ್ಯಾಂಗ್ಳೂರು ಬತ್ತಿತ್ತೆ ಅದಾಗ ಈ ಸರ್ತಿ ನಮ್ಮ ದೀಪಕ್ ಮಿಸ್ ಮಲ್ಪುವ ಪರ್ಬಾಗ್ ಅದೇ ಈ ಸರ್ತಿ ನಮ್ಮ ದೀಪಕ್ ಮಿಸ್ ಮಲ್ಪ ಪರ್ಬಾಗ್ ಇದರಿಂದ ಯಾನ ದೀಪಕ್ಲ ಪೇಂಟಿಂಗ್ ನಮ್ಮ ತುಳಸಿಗಟ್ಟೆ ಪೇಂಟಿಂಗ್ ಬರ ಮಲ್ದಿತ್ತ ಈ ಸರ್ತಿ ಯಾವ ಪೂರ ಮಿಸ್ ಆಪುಂಡು ಎಲ್ಲ ಗೈಸ್ ದುಂಬೊಂದು ಒಂದು ಪೂರ ತುದು ಪರ್ನಿಕಲಿ ಒಂದು ಮನಿ ಪ್ಲಾಂಟ್ ಮಲ್ಲ ಮನಿ ಪ್ಲಾಂಟ್ ಇರ್ತದೆ ಇತ್ತೆ ಇಂಕಲು ಕೂಡ ಇತ್ತೆ ನಡ್ತಾ ತೂಕ ಏನಾಪುಣೊಂದು ನಡೆ ಪೂರ ಕ್ಲೀನ್ ಮಲ್ತಿದ್ದ ನಡ್ತಾ ತೂಕ ಓಕೆ ಬರ್ಬೆ ಬಾಯ್ ಪುಯ್ ಪುಯ್ಯ ಬತ್ತೆ ಪುಯ್ ಅದೇ ಹೊಲ್ತಿಲ್ಲ ನಮ್ಮ ಪೋಪಿ ಮೆಲ್ಲ ಮೆಲ್ಲ ಮಗ ಗಾಯ್ಸ್ ನಮ್ಮ ಪ್ಲ್ಯಾನ್ ಚೂರು ಚೇಂಜ್ ಆಂಡು ಇಂಕಲು ಮರಿಡು ಪೋಪಿ ಹಿಡಿತೀನಿ ನಮ್ಮ ಸಂದೀಪಣ್ಣವ್ರು ಬತ್ತೀರಿ ಯಾರು ಪಿರಾಡ್ ಗಾಡಿ ಹಾರ್ನ್ ಓಡ ಬತ್ತೀರ ಅಂಚೆ ಪಿರ ಬತ್ತ ಅಲ್ಲೇ ನಮ್ಮ ಹೀರೋ ಇದೆ ನಮ್ಮ ಕಾರ್ಲದ ಹೀರೋ ಬಜಗುಳಿದ ಏರು ಮಗವು ಬಾಬುವಾ ಒಂದು ಬಾಬತ್ತು ಒಂದು ಗೋಣೆ ಮಗ ಒಂದು ಗೋಣಿ ನಮ್ಮ ತುಳಸಿ ದಿ ನೆಕ್ಸ್ಟ್ ಡೇ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಗಾಯ್ಸ್ ಇನಿ ಸಂಕ್ರಾಂತಿ ಅಂಚ ಇನಿ ಇಲ್ಲಿ ಪೂರ ಕ್ಲೀನ್ ಅವರಂಡು ಇಲ್ಲಿ ಪೂರ ಕ್ಲೀನ್ ಆದ ನಮ್ಮ ದೈವದ ಕೋಣೆ ಕ್ಲೀನ್ ಮಾಡ್ಕೊಡು ಮತ್ತೆ ಪೂರ ಆರ್ಡರ್ ಆತಂಡು ಪೂರ ಪರ್ಬ ಆತಂಡು ಪೂರ ಕ್ಲೀನ್ ಆವಡು ಅಂಚ ಮೇನ್ ಇತ್ತೆ ನಮ್ಮ ಉಸ್ತುವಾರಿ ಸಚಿವರು ಏನಿತ ಬೇಗ ಬೇಗ ಕ್ಲೀನ್ ಆವಡು ಏನಿತ್ತತ್ತು ಪರ್ಬದ ಮುಟ ಅತ್ತು ಲೈಫ್ ಲಾಂಗ್ ಯಾನೆ ಅಂಚ ಇತ್ತೆ ಕ್ಲೀನಿಂಗ್ ಮಾಡ್ಬಾರ ವಿಧಾನದ ಗಾಯ್ಸ್ ಪೊಯ್ ತುಕ ಏನಪುರ ಮಲ್ಪರ ಹಾಪುಡೊಂದು ಏನಪುರ ಮಲ್ಪರ ಹಾಪುಡು ಪೂರ ಮಲ್ಪುಡು ಗಾಯ್ಸ್ ಎನ್ನ ಭೂತಗೋಣೆಲ್ಲ ನಮ್ಮ ಸಾರಿ ಇಲ್ಲಿ ಬರ ಅರ್ಥಾಂಡು ಭೂತಗೋಣೆ ಅರ್ಥ ವಚ್ಚಿದಾಂಡು ನಾನು ಇಲ್ಲೊಂದು ವಚ್ಚರುಂಡು ಎಂಕೆ ಕಡೆ ವೀಡಿಯೋನ ಬರಾಗಿದೆ ಪನ್ನಾಗ ಪೂರ ಜೋಕುಲೆಗೆ ತಿಂಡಿ ಕೊರಂತೋಲು ಪನ್ನಾಗಲಿಗೆ ಅವೇ ತಿಂಡಿ ಕೊರಂತೋಲು ಅಂಚಾದ ಜೋಕುಲು ಕುಂಟದೆಲ್ಲ ಪಾಟಿ ಇರ್ತಿದ್ದಾರೆ ಅಂಚೆ ಎಂಕೆ ಕಡೆ ವೀಡಿಯೋನ ಬರಾಜಿ ನಾನು ಇಲ್ಲೊಂದು ವಚ್ಚರ ಬಾಕಿಂಡು ಇಲ್ಲಿ ವಚ್ಚಿದ್ದು ನಮ್ಮ ದೈವದೊಂದು ಬೇಲನ ಪರುಂಡು ಅವೊಂದು ಮಲ್ತಿದ್ದು ಬಕ್ಕ ಸಿಕ್ಕ
ಗಾಯ್ಸ್ ಫೈನಲಿ ಆಂಡೆ ನಮ್ಮ ಇಲ್ಲಿ ಪೂರ ಕ್ಲೀನಿಂಗ್ ನನ್ನ ದೈವದ ಏನು ಪೇರು ಕೂಚಿ ಬೊಕ್ಕ ದೀಪದ ಪೂರ ದೆಕ್ಕರುಂಡು ಪೂರ ದೆಕ್ಕರೆ ಪೋಂದುಲ್ಲ ಎನ್ನ ಮೂರು ನನ್ನ ಮಂಕಿ ಪಾಡಿ ನನ್ನ ಬುಡೊಂದಿಜ್ಜಿ ಎನ್ನ ಪಿರಾಡು ಇಲ್ಲಿರ ಗುರಡು ಜನ ಚಲೋ ಪಾಯ ಮಗ ದೆಕ್ಕೋರ ಪೂರಕ್ಲ ಮೂರುಂಡು ದೆಕ್ಕೊಡು ಚೀಂಡು ಮಗ ಚೀಂಡು ಗೈಸ್ ಕೂಚಿ ಪೂರ ದೇಗದಾಂಡೆ ನೀರು ನಮ್ಮ ಒಂಜಿ ಉಗ್ಗೆಲ್ದ ನಮ್ಮ ಆ್ಯಕ್ಚುಲಿ ಉಗ್ಗೆಲ್ ನೀರಿಗೆ ಎಪ್ಪಲ್ಲ ತುಂಬ ಪೂರ ನಮ್ಮ ಉಗ್ಗೆಲ್ ನೀರಿಗೆ ತಂತೀನಿ ಅಂಡ್ ಇತ್ತೆ ನಮಕ್ ನೀವು ಬರ್ಸೋ ಉಗ್ಗೆಲ್ ಬೂರಿ ಬೇಕ ನಮ್ಮ ಇಂಥ ಪಂಪುಡೆ ನೀರಿಗೆ ಎಪ್ಪನು ಓಲ್ ಮಗ ಗಾಡಿ ಅದೆಲ್ಲ ಗಾಡಿ ಹೊಲ್ದಿದ್ದ ಪಪ್ಪ ಪಪ್ಪ ಗಾಡಿ ಅಂತ ಬಕ್ಕ ಮಗ ತೆಂದು ಪೂಜೆ ಉಂಡು ಮಗ ಅಪ್ಪ ಜೋಜ ಜೋಜ ಚಾಮಲ್ಪು ಬಕ್ಕ ಬರ್ಕ ಅವೇ ದಾ ಮಗ ಓಲು ಏನೇ ದೋಬರ ಚಿತ್ತ ಎಂಕಲು ಗಂಧ ರೇಪದ ಇರೇ ಒಡು ಪೆಲತ ಅಂಚೈತ ಪೆಲ ತೀರಕಂಡ್ರೆ ಪೋಂದುಲ್ಲ ಯಾನ ಇಲ್ಲ ಅಲ್ಲಿ ಮುಟ್ಟುದಿಲ್ಲ ಅಲ್ಲಿ ಪಾಡ್ದಿನ ತನ್ನ ಮುಟ್ಟು ಬರ್ಚಲ್ಲಿ ಮಲ್ಲನೆ ಮುಟ್ಟ ಹೊಡಲಿ ಹೇಗಲ್ಲಿ ಓಚಾ ಮೆಲ್ಲವಲ್ಲಿ ಎಂಪ ಬೆದರು ಅಯ್ಯೋ ದೂರ ಇದೊಂದಿದೆ ಮಗ ಮೂಲೆ ಅಪ್ಪಗನ ಪೇರು ಚರ್ಬಿದಿಲ್ಲ ಮಲ್ಲ ಚರ್ಬಿದಿಲ್ಲ ಇನ್ನು ಮಲ್ಲ ಕಿಂಜ ಮಗಲ ಮಿತ್ತಲ್ಲ ಅದು ಮಿತ್ತಲೆ ಪೈ ಹೇಗೆ ಕುದುರೆ ಹಾಂ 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 ಮೆಲ್ಲ ಮೆಲ್ಲ ಪಪ್ಪಲ್ಲೇ ಒಂದು ನಡಪಾಟಿಗೆ ಒಂದು ಮುಟ್ಬಾರ್ದು ಜರಿ ಅರು ಮುಟ್ಬಂದು ಚರ್ಬಿ ಆತ ನಿಕ್ಕೆ ಮೆಲ್ಲ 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 ಸಿಗುತ್ತಿಲ್ಲ ವ್ಯೂ ಈಗ ಹೂ ಕೊಯ್ಯುವ ಕಾರ್ಯಕ್ರಮ ಬರೇ ಬರೇ ಬರೋಣ ಬದ್ದ 100 ಜನ ಬರ್ಪೇನು ಸೀಂದಿಲ್ಲ ಅಲ್ಲ ಅಪ್ಪ ಪಪ್ಪ ಹೂ ಕೊಯ್ದು ಬರ್ಪಾರಿದ್ರೆ ಒಂದು ಪೂತ ಹಿಂಗೆ ಪುದರ್ ಗೊತ್ತಿದ್ವಿ ಒಂದು ಎಡ್ಡ ಪರಿಮಳ ಉಂಡು ಅವನ ಪೇರು ಅಮ್ಮ ಗೊತ್ತು ಈಗಲೇ ಗೊತ್ತಿತ್ತು ಕಮೆಂಟ್ ಮಲ್ಪಲೆ ಅಪ್ಪ ಇರೇ ಕೊಯ್ಯರತ್ತು ಪೂ ಕೊಯ್ಯರೆ ಹ್ಞೂ ಏನ ಪೂ ಹತ್ತು ಮಗ ಅವು ಇರೇ ಮಗ ಪೊಯ್ ಪೊಯ್ ಹಾಂ ಪೊಯ್ ಒಂದು ಗಾಯ್ಸ್ ಒಂದು ಕುಳಂಜಿ ಟೈಪ್ ದಾಸವಾಳ ಓನರಲ್ಲೇ ಉಲ್ಲೇರು ನಮ್ಮ ದೈವ ಮೀನ್ ಪಾಡ್ನ ಕೇಪಲದ ಪೂ ಗುಡ್ಡ ಬರ ತಿಕ್ಕೊಲ್ಲ ಕಮ್ಮಿ ನಮ್ಮ ದುಮ್ಮಣ್ಣ ಕನಂತ ಅಜ್ಜರ ಪುನಃ ಬರ ಎಂಗಲು ಕೇಪಲ ಪೂ ಗುಡ್ಡೆ ಬೂರ್ ಕನಂದಿತ್ತ ಅದೇ ಅಮ್ಮ ಇತ್ತೆ ಒಂದು ಆಪಣ ತೆಗು ನಮಗೆ ಕೇಪಲ ಪೂ ಅಲ್ಲ ಕೇಪಲನದ ದುಮ್ಮ ನಮ್ಮ ಗುಡ್ಡೆದ ಕೇಪಲ ಪೂ ಕನಂತೀನಿ
ಗಾಯ್ಸ್ ಫೈನಲ್ ನಮ್ಮ ಆಂಡು ದೈವದೇವರನ್ನ ಪೂರ ದೈವದೇವರನ್ನ ಬೇಲೆ ಆಂಡು ನಮ್ಮ ಚಾ ಬಾರ್ಕ ಜೋರು ಬಡ ಉಂಡು ಬರೀ ಓಕೆ ನಮಕ್ ಬ್ರೆಡ್ಲ ಚಾಲ ಅಗಲೆಗೆ ದೋಸೆ ಇತ್ತು ಯಾನ್ ಬ್ರೆಡ್ ತಿನ್ನೊಂದಿಲ್ಲ ಇಂಕೆ ಒಂಚೂರು ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಆಗ್ತದೆ ಅಂತ ಗೈಸವ ಯಾನಿಗೆ ಕೂಡ ಲೈವ್ ಬಂದಿತ್ತೆ ಯಾನ್ ಚಾ ಬುಡ್ತೆ ಬಂದು ಅವೇ ಬುಡ್ತೆ ಬಂದಾಗ ಕೋಡೆ ಬುಡ್ದಿತ್ತೆ ಕೋಡೆ ಹಿಂಗೆ ಒಂಚೂರು ಮೈಲ್ಡ್ ಹೆಡ್ಡೇಕ್ ಬಂದಿರ್ತದೆ ಪುನಃ ಒಂಜಿ ಬರ್ತು ಮಾತ್ರ ಚಾ ಬರ್ತೀನಿ ಬಯ್ಯದ ಮಾತ್ರ ಚಾ ಬರ್ತೀನಿ ಒಂಜಿ ಬರ್ತು ಮಾತ್ರ ಪರೋಡ ಅಂತೀನಿ ನನ್ನ ಮಿತ್ತು ಅಂಡ ಇನಿಲ್ಲ ಅಂಚನೆ ಇನ್ನು ಕಾಂಡೆಲ್ಲ ಬುಡಿಯ ಚಾ ಅಂಡ ಇಂಕ ಪಕ್ಕ ಮಣ್ಣು ಸೇರ್ಪಡ್ತಾರೆ ಅಂಡು ಇತ್ತೆಲ್ಲ ಜೋರು ಮಣ್ಣು ಸೇರ್ತೊಂದು ಐಕಿದ್ದೆ ಚಾ ಬರೋದಿಲ್ಲ 10 ಗಂಟೆಗೆ ಜನ ಕೋಡೆ ಬುಡುತ್ತೆ ಇನಿ ಪರೋಡ ಮತ್ತೆ ಬುಡೋಡು ತೂಕ ಏನಾಪುಣಂದು ಗೊತ್ತು ಜೆಂಚ ಬುಡ್ಪಿನಿಂದು ಅವನು ನಮ್ಮ ಚಾ ಪರ್ಪಿನಿ ಜಾಸ್ತಿ ಅವಳಿತ್ತೆ ಕಮ್ಮಿ ಮೇಲೆ ಪಡೋದಿಲ್ಲ ಪನ್ನ ಹಿಂಗೊಂಚೂರು ಗ್ಯಾಸ್ಟ್ರಿಕ್ದ ಪ್ರಾಬ್ಲಮ್ ಶುರು ಅದು ನಂಚಾದು ತಿನ್ನಿ ಈಗ ತಿನ್ನಿ ಹಬ್ಬ ತಿಂತಿರುತ್ತೆ ಚಲೋ ಗಾಯಿಸುತ್ತೆ ನಮ್ಮ ತಿಂಡಿಂದು ನನಗೆ ಬಕ್ಕ ಸಿಕ್ಕುವೆ ಗಾಯ್ಸ್ ನಮ್ಮ ಇತ್ತೆ ಪೂರ ಬೇಲೆ ಅದು ಚಾ ಪೂರ ಪರದಾಂಡು ಇತ್ತೆ ನಮ್ಮ ಮೇಡಮ್ ಕೂಡ ಒಂಜಿ ಬೇಲೆ ಅಂತೀರಿ ಪನ್ನ ನಮ್ಮ ಇಲ್ಲದ ಎಂಟ್ರೆನ್ಸ್ ಸ್ವಲ್ಪ ಅಂತ ಬಲ್ಲೆ ಉಂಡು ಅವು ನಮ್ಮ ಗಾಡಿ ಬರ್ನಾಗ ಇಂಚಿ ಟರ್ನ್ ಆನಾಗ ಅವು ಮೋರಿದ ನಮ್ಮ ಕುಲ್ನ ಮಲ್ದಿರದೇವು ಅಲ್ಪ ತಾಂಟುಂಡು ಅಂಚ ಬಲ್ಲೆ ಬರ ಕಡಪರೆ ಪೋಂದಿಲ್ಲ ಅಲ್ಲೇ ನಮ್ಮ ಸೈನ್ಯ ಆಲ್ರೆಡಿ ಮುಂದುಂಡು ತಲವಾರು ಮೂಲ ರೆಡಿ ಉಂಟು ಏನೋ ಈಗ ನಿಲ್ಲಕ್ಕನೆ ಸೇವ್ ಈ ರೀತಿ ಪೋಲೆ ಈ ಸೀದಾ ಪೋಲೆ ದೀಕ್ಷಿತ ದೀಪಕ್ ಮುಲ್ತಲ್ಲ ಅಮ್ಮ ಅಂತಲ್ಲ ಚಾರ್ಬಿ ನಾಲಿಡ್ಲೆಜ್ಜಿ ದಾಲಜ್ಜಿತ್ತೆ ನಾಲ್ ಡೋಂಡು ಕರಿಮಣಿ ಅನ್ಪೆ ನಾಲಿದ ವೀರ್ನ ಬೇತೆ ದೀಕ್ಷಿತ್ ದೀಪಕ್ ತುಲ ಮೇರೆ ಏರ್ಲ ರೇಜ್ ಎಂಕುಲು ಇರುವೆರ್ಲ ರೇಜ್ ಜಾ ತುಲ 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 ಅನ್ವಾಂಟೆಡ್ ಅಂದು ಆರು ಏತು ಬಂದಾಗ ಜೋಕ್ಲೆಗ್ಲ ಕಲ್ಪಾದಿರು ಫಜ್ಜಿಗೆ ಪರೆ ಈ ರೀತಿ ಅಲ್ತರ್ ಲಕ್ಕೋರ ಇಜ್ಜ ಲಕ್ಲಿ ಇರ್ ಪೋಲೆ ಮೊಬೈಲ್ ತುಲೆ ಪೋಲೆ ಕರೆಂಟ್ ಅಪ್ಪ ಯಾಯ್ತು ಕತ್ತಿಗೆ ತಂದ ಟಿಕಲ್ ದಾಲ್ ಪನಿ 2 ಜನ ಹಾಂ ದಾಲ್ ಪನಿ ಮೂರು ಕಲ್ವೆಜ್ ಉಂಡು ಹಾಂ ಏನ ಈ ಪಕ್ಕಡಿ ಕಾಂಪಿಟೇಷನ್ ಬರೋಡು ಚೆನ್ನಟ್ಟು ಗೊತ್ತಾನ ಮೇರ್ತಲಿ ಅಂತ ಅಂದ ಆ ಸೈಡ್ದು ಇದು ಎಂಟು ತೋಜೋಡು ಕೆಲವರು ಗಾಡಿ ತೋಜಿ ಒಂದು ಪೂರ ತಾಂಟದ ಒಂದು ನಮ್ಮ ಯಶವಂತೀರ್ನ ಪೆಟ್ಟು ಒಂದು ಯಶವಂತೀರ್ನ ಗಾಡಿದ ಬೈಕ್ ಬೋದು ಬರ ಮಗಳು ಏತ್ ಬಿಡ್ತು ಯಾವ ಬಲ ದೊಂಬು ಯಾವ ಬಲ ಇಂಚು ಬಾಲ ಕುಳ್ಳು ನೈತಿದ್ದೆ ಕಡಿತಿ ಬಾಯಿ ಕುಳ್ಳು ಐದು ಕುಳ್ಳುವಾ ಸೈಕಲ್ ಕುಳ್ಬೋದು ಹೊರ್ತಿಗೆ ಕಾಲಿನಿ ಚೂರು ಮಲ್ತದು ಅಲ್ಲೇ ಸಾಕಾಯಿನಿಗೆ ಅನ್ನೇದಿಲ್ಲ ಅಣ್ಣೆ ಏತು ಬೇರೆ ಮಲ್ಪಿ ಅಣ್ಣ ಸಾಕಾಪಿ ಅಣ್ಣಿಜ್ಜಿ ಸುಮ್ಮಂಜಿ ಏಪ ಬೂರ್ದುಂಡು ಅವು ಅಂಚಿದ ನಮ್ಮ ವಸಂತ ಜಾಗ ಬೂರ್ದುಂಡು ಅದಾಗ ಒಂಜಿ ಕಟ್ತದ ಗೆಪ್ಪೊಡು ಒಂದು ವೈಪು ವರ್ಪಿಲಕ್ಕ ಇಜ್ಜಿ ಒಂದು ಮಸ್ತ್ ಮಲ್ಲ ಉಂಡು ಒಯ್ತು ಪಾಡ್ಲಕ್ಕ ಇಜ್ಜಿ ಅಂಚೈತೆ ಕಟ್ತದ ಒಂಜಿ ಪೀಸ್ ಪಾಡಗ ಅಂತ ಕೈ ಸುಂದೊಂಜಿ ಪೆಲದ ಮರ ಬಾರಿ ಬಂಗಾರ ಪಾಂಡು ಈದು ಕಟ್ಟಾಂಡು ನನ್ನ ಒಂದು ಕಟ್ಟಾರಿಗೆ ಏನಂದಿಜ್ಜಿ ನಮ್ಮ ಕತ್ತಿಲ ರಜನೆ ಜಾತಿ ಹಿಡ್ದೊಂದು ತಪ್ಪ ಕತ್ತಿ ಬೋಡು ಮಂಡೆ ಕತ್ತಿ ನಮ್ಮ ಮಂಡೆ ಕತ್ತಿಜ್ಜಿ ಅಂಚೈತಿ ನೆಟ್ಟೆ ಸುಧಾರ್ತಂದಿಲ್ಲ ಇದೆ ಗಸ್ ನಮ್ಮ ಆಂಡು ಆ ಜಾಗ ಹೊಡಿತ ಈ ಜಾಗ ಬರ್ತದೆ ಅದೇ ಒಂಜಿ ಬೇಲೆ ಆಂಡು ಮಲ್ಲ ಬೇಲೆ ಒಂದಿತ್ತೀನಿ ಪೆಲದ ಮರ ಕಡ್ಪನ ಮರವನ್ನು ಗೆಲ್ಲ ಆಯ್ತಾ ಕೆಲ್ಲ ಅರ್ಧ ಕಟ್ಟದ ಬಿಡ್ತೀನಿ ಬರ್ಸೋದು
ಬರೀ ನಮ್ಮ ಅಪೂರ್ಣ ಬೇಲ ಒಂದು ನಂಚಿಡು ಏನು ಮಲ್ತಲ್ಲ ತೂಕ ಹಾಂ ಹಾಂ ಇಲ್ಲ ನಮ್ಮ ಅಪೂರ್ಣ ಬೇಲದಿರಿ ಮಲ್ತೊಳೀತು ಚಲೋ ಬೈ ಬೈ ಚಲೋ ಬೈ ಮಣ್ಣಿಡ್ದು ಅದನ್ನ ಕೋಂಪದಾರಿತ್ತು ತೂಪ ಏನು ಕೋಂಪುದಿ ಮರ ನೀರು ನಮಗೆ ಕ್ಲೀನ್ ಮಾಡಿನ ಅವಳು ಬೇಂಜಿಯನ ಅಲ್ಪ ನಡ್ತಿದ್ದಾರೆ ಇದು ಯಾನು ಬರ ಕ್ಲೀನ್ ಮಾಡಿದ್ದೀನಿ ಈ ಪರ್ಜೆ ಕೂಡ ನಡ್ತೀನಿ ಒಂದು ಒಂದು ಯಾನು ನಡ್ತೀನಿ ಅದು ಎಂಚಂದಲ್ಲಿ ಗಾರ್ಡನ್ ಗುರಿಗೆ ಕೋಂಪೇನ ಒಂದು ಪುನಃ ಆಯ್ತಾವು ಗುರಿಗೆ ನಾಡೋಡು ಬನ್ನು ಕೋಂಪುಣೆ ನೀನು ನಲ್ಲ ಕುಂದಾಪುರದಾಗಲಿ ತುಳುವಾಸೆ ನಲ್ಲ ಬರ್ಪುಜಲಿ ಮುಟ್ಟಿಯಾರೆ ಬಿಡ್ದು ಹೋಗ್ತೀವಿ ನಾವು ಅವು ಹಾಲೆ ಅಮ್ಮ ಮಂಜಳು ಇಜ್ಜಿರ ಕನಕ ಓಕೆ ಗಾಯ್ಸ್ ಇತ್ತೆ ವಿಷ್ಣು ದೇವಸ್ಥಾನ ಫೋಟೋ ನನಗೆ ಇವತ್ತು ಇಜ್ಜಿ ಕೋಪನ ಇಜ್ಜ ತೂಕ ಗಾಯ್ಸ್ ಅಪೂರ್ವ ಕೈಗೆ ತಾಗಣಿಗೆ ಅಪೂರ್ವ ಮಲ್ಪನದ ಅಂಚದ ಕೈಗೆ ತಾಗುಂಡು ಲಾಲಜ್ಜಿಯ ಒಂದು ಚೂರು ಮುಳ್ಳಿಯಾ ಅಪೂರ್ವ ಮುಳ್ಳು ಪೋಡ್ರೆ ಬಲ್ಲಿ ಅಪೂರ್ವ ಅಪೂರ್ವ ಬರ ಮಲ್ತಾನೆ ಅಂಚನೆ ಗಾಯ್ಸ್ ನಮ್ಮಪುರ ಡೈಲಿ ಮಲ್ಬೋದು ಅಂಚೆ ನಮಗೆ ಒಬ್ಬರ ನಾಡು ಅಪೂರ್ವ ಮಲ್ತಿನ ಕರೆ ಅಂಚೆ ತಾಗೊಂದು ಪುಣವು ಗಾಯ್ಸ್ ನಮಕ್ ಬೇರೆ ಅಂತ ಸಾಕಂಡೆ ಅಂಚತ್ತೆ ರೆಸ್ಟ್ ಮಲ್ದಿನ ನಮ್ಮಡ ಒಂಚೂ ಸರ್ಬತ್ ಮಲ್ ಬರಂಡೆ ದಾದೆ ದಾದಾ ನಿಕ್ ಮೀಲಾ ಓಕೆ ಗೈಸ್ ಅಪೂರ್ವ ಬಂಚಿ ನೀರು ಅಡಿತೆ ನೀರು ಪಾಡು ಚಲೋ ನಮಗಿಂಚಿನ ಗೈಸ್ ನಮ್ಮ ಬೇಲೆ ಮುಗಿನೊಂದು ಇಜ್ಜಿ ಒಂಚೂರು ಸಾಕಾದ ಕುಲ್ಲುಗ ಬನ್ನ ಒಂಜಿ ಕುಲ್ಲರೆ ಉಳ್ಪುಜಿರಲ್ಲಿ ಏನ ಬೇವರಲ್ಲಿ ಗಾಯ್ಸ್ ಇನಿ ಬೇವರ ಸುರಿಸಾಜಿನ ಅಲ್ಲಿ ನಮ್ಮ ಅಂಡ ಇದರ ಡೈಲಿ ಸುರಿಸ ಒಂದು ಉಪ್ಪ ಅಯ್ಯೋ ದೇವರೇ ಓಕೆ ಗೈಸ್ ಎನ್ನ ಮಾತೃಶ್ರೀ ಏನು ಸರ್ಬತ್ ಮಲ್ಪರಂತೆ ಅಂಚ ಹತ್ತು ಕಾಯಿನ ಮಲ್ತೊಂಡ್ಲೇರು ಬಲ್ಲಿ ಅಲ್ಲಿ ಗೈಸ್ ಎನ್ನ ಮಾತೃಶ್ರೀ ಹೆಂಗ್ ಸರ್ಬತ್ ಮಲ್ತೊಂಡ್ಲೇರು ಎತ್ತು ಲಾಯ್ಕ ಅಪ್ಪೆ ಅನ್ನೋದು ಪಾಪ ಬಾರಿ ನೀರು ಯೋತ್ಯ ಮುಂದು ಅಂಚ ಆತ ಜೋಕುಲು ಆತ ಬರ್ಪೇರೆ ಅಂಚ ಏತು ಲಿಂಬದ ಸರ್ಬತ್ ಮಲ್ತೊಂಡ್ಲ ಮೇಲೆ ದೇವಸ್ಥಾನ ಪೋಯ್ ಇರವರಂಡ ಓಕೆ ಓಕೆ ಗೈಸ್ ನಮ್ಮ ಪುರ ನಮ್ಮ ಫುಲ್ ಪಟ್ಲ ಮಿನಿ ದೇವಸ್ಥಾನ ಪೋಡೋದಿಲ್ಲ ತುಕ ಸಂಕ್ರಾಂತಿಗೆ ಬಾರಿ ಸಮಯ ಉಂಟು ದೇವಸ್ಥಾನ ಪೋಂದೆ ಲಾಸ್ಟ್ ಟೈಮ್ ಪೋಯ್ತೆ ಪೋಯ್ ತಿಂಗಳು ಅದೇಮ್ಮ ಬುಡೆ ತಿಂಗಳ ಸಂಬೋದಿತ್ತು ಜಿ ಬಾರಿ ಸಮಯ ಬಕ್ಕ ಒಂದು 2ನೇ ಸಲ ಪೋಪಿನಿ ಚಲೋ ಪೋಯ್ ಇತ್ತೆ ಅಪೂರ ಕೊಂಚಿ ನೀರು ಪಾಡ್ದು ಯಾನಂಜಿ ಸರ್ಬತ್ ಬರ್ದು ಬಕ್ಕ ಯಾಮಿಪೆ ಚಲೋ ಏನ್ ಮೀತೆ ಮಾಡಿ ಕೂಡ ಬೇಕಾದ ಹೋಗ್ತದೆ ಅಂಚ ಅಂತ ಕೊಡಿ ಮೊನ್ನೆ ಅವಸಲಿ ಎನ್ನ ಬಯಸಲಿ ಎನ್ನ ಬಯಸ ರಟ್ಟೆ ಅವಸಲಿ ಗೈಸ್ ಇತ್ತೆ ಗೈಸ್ ಒಂದೇ ಶೋಷಣೆ ನಮ್ಮ ಕಾವಂದೆ ಪುಡು ಅಲ್ಲ ಬಸ ಬೇರೆ ಸಂಚಿನಿ ಗೋದ್ರಿ ಕಬಾರ್ಡ್ ಗೆದ್ದಿತ್ತು ಗೈಸ್ ಸರ್ಬತ್ ಲೈನ್ ತಿರಿ ಲೈನ್ ಸರ್ಬತ್ ಕ್ಯೂ ಆತನ್ ಕ್ಯೂ ಕುಡಂಜ ಹಂಚಿ ಉಂಡಲ್ಲಿ ಬಾರಿ ಅಲ್ಲ ಒಂದು ನಾನಂತ ಮಲ್ಲ ಎತ್ತಿಜ್ಜಮ್ಮ ಚಮಚ ಅಯ್ಯೋ ದೇವರೇ ದೊಡ್ಡ ನೀರ ಶರ್ಬತ್ ಶರ್ಬತ್ ಗೈಸ್ ಹೆಂಗ್ ಬೇಗ ಬಂದುಲಿ ಏನ ಬೇಗ ಬಿಡುದಾರ ಈ ಅನಾಥೇನ ಬಕ್ಕ ಅಮ್ಮನ್ ಬಿಡ್ದವ್ರೆ ಅಮ್ಮನ ಫಸ್ಟ್ ಬಿಡ್ತೀವಲ್ಲಿ ಬೊಕ್ಕೆ ಅಂಚೊಂಜಿ ತುಳಿ ಇಚ್ಚಮ್ಮ ಅನಂದಿ ಅನಂದಿ ಅತ್ತು ಅನಂತ ಅನಾಥ ಸಾರಿ ಅದು ಆನಂದ ಬಂಡಿ ಅನಂತ ಬಂಡಿ ಗಮ್ಮತ್ ಗಮ್ಮ ಕಾಮಿಡಿ ಓಕೆ ಗೈಸ್ ಇದ್ದೆ ನಮ್ಮ ಸರ್ಬತ್ ಬರ್ಪಿನ ಕಾರ್ಯಕ್ರಮ ಮಾತಾ ಕುಟುಂಬ ಸಮೇತ ಇತ್ತೆ ಸರ್ಬತ್ ಬರ್ಪಿನ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲದ ಒಂಜಿ ಸರ್ಬತ್ ನಿತ್ಯ ಪಾಡೊಂದುಲ್ಲೆ ನಮ್ಮ ನುಪ್ಪು ಪಾಡಿನ ಮಲ ಇಲ್ಲಿ ಒಂತುಲಿ ನಮ್ಮ ದಿಂಗುಂದುಲಿ ಮಾಡಲ್ ಬೇಗ ಹಾಕ್ಲಿದಮ್ಮ ಏನ್ ಮಾಡಕತ್ತೆ ಅಮೃತ ಅಮೃತ ಬಾರ್ಲಾಕತ್ತನಿ ಅಮ್ಮ ಅಮ್ಮ ಬಾರಿ ಚೋಗಾತನಮ್ಮ ಅಣ್ಣಂದು ಚಿಲ್ಡ ಆತೋಡಮ್ಮಂತೆ ಅಂದ कौन है ये लोग?
कहाँ से आते हैं ಅಮ್ಮಡ ಕುಲಿಗೆ ಎನ್ನ ಜೋಕಲಿ ಬೋರ್ಡ್ಗೆ ಬಾಲೆ ಪಾಡ್ಲಿಯಾ ಬಾಲೆ ಪಾಡ್ಲಿಯಾ ಗಾಯ್ಸ್ ಇತ್ತೆಂಕುಲು ದೇವಸ್ಥಾನ ಬಿದ್ದಾನೆ ನಮ್ಮ ವಿಷ್ಣುಮೂರ್ತಿ ದೇವಸ್ಥಾನಕ್ಕೂ ಪೋಡಾ ಬರ್ಚಾ ಅಂದ್ ಲಾಸ್ಟ್ಗೆ ಪೋಪಿನ ಪ್ಲಾನ್ ಅಂಡ್ ಅಲ್ಲಿ ಇರೋಡು ನಮ್ಮ ಮೇಡಮ್ ರೆಡಿ ಆದ ಇದೊಂದು ಫೋನ್ ಉಳ್ಳೋಳು ಅಂಚಿ ಇತ್ತೆ ನಪ್ಪೆಲ್ಲ ಬರೋದುಂಡು ಅಂಚ ನಪ್ಪೆನ ಫಸ್ಟ್ಗೆ ದೇವಸ್ಥಾನ ಬಿಡ್ದು ಬಕ್ಕ ಇಂಕಲ್ಲ ಮೇಡಮ್ ನಗಲಿನ ಪಿಕ್ ಮಲ್ಪರೆ ಅಲ್ಲಿ ಅಲ್ಲೇ ಹಾಯ್ ಚಲೋ ಗೈಸ್ ಇದ್ದೇನೆ ಅಮ್ಮ ಬಿಡ್ದವ್ರ ಪೇರಣ ಬಕ್ಕ ಅಪೂರ್ಣ ಪಿಕ್ ಮಾಡ್ಕೊ ಬರ್ತೆ ದೊಡ್ಡ ಬಿಡ್ದು ವರ್ಕ ನಾಗ ಮುಗುಲ್ ರೈತನ ಬಿಡೋದಿದ್ದೀರಿ ಮೂಲ ಕೇನೆ ಬಲೆ ಗುಲ್ಲೀರ್ अंडा बोल शामिल प्ले यारी सुंदरांगी ಮಾಡ್ತಂಗಿ वाह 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 ಫುಲ್ಲಂಗಿ 12 ಗಂಟೆಗ ಅப்புறம் ನೀನು ಪರ್ಲು ಜುನಿಯಾಯ ಸೇ ಇದು ಫ್ರೇಮ್ ಮಾಡಿ ಸಾಲ್ವ್ ಬಿಗೆ ಪುರಿ ತುಪ್ಪ ನಾನು ಜೋಜೊಂದಲ್ಲ ಅಲ್ಲಿ ಗೈಸ್ ಅಲ್ಲಿ ಒಂದು ಕಟ್ಟೊಂದು ಇತ್ತೀನಿ ಕೈക്ക് ಎನ್ನ ಎನ್ನ ಮನ್ಪೆರೈക്ക് ಕರಿಮಣಿ ಕೈ ಕಟ್ಟಿರ ಕರಿಮಣ್ಣಿನ ಅವು ಹನುಮಂತನ ಅಮ್ಮ ಕಂದಿದ್ದೀನಿ ಹನುಮಾನ್ ಟೆಂಪಲ್ ಅಲ್ಲಿ ಗೈಸ್ ನಮ್ಮ ಯೂಟ್ಯೂಬರ್ ಶಾರದಕ್ಕ ಹಾಯ್ ಗಾಯ್ಸ್ ಎಂಚೊಳ್ಳರ್ ಮಾತಾ ವಿಡಿಯೋ ಏನು ಕೊಡೋದಿಲ್ಲ ಗಾಯ್ಸ್ ಎಂಕಲು ಟೆಂಪಲ್ಗೆ ಪೋದಿತ್ತ ಟೆಂಪಲ್ ಪೋದು ಏನ ರಡ್ಡೆ ಜೋಕ್ಲೇನಲ್ಲ ಅವಸ್ಥೆ ಹಾಕೇಂಡ ಜೋರು ಬುಲ್ಪಟ್ಟಿಗೆ ಟೆಂಪಲ್ ಪೋದು ಉಲ ಹೆಂಗು ಕೈ ಮುಗಿದ ಬಂದಾಗ ಅಂದೆ ಮೊಗಲ ರಡ್ಜ ಅಂತಲ್ಲ ಒರ್ತಿ ಬುಲ್ಪ ಶುರು ಮಾಡ್ತಲು ಆರು ಶಿಕಿನ್ಯಾಲು ಬಕ್ಕ ಮಲ್ಲ ಅಲ್ಲ ಜೋರು ಸುರಾಡು ಬಬ್ಬೆ ಐಡ್ ಬಕ್ಕ ಎಂಕಲು ಉಂತಲಕ್ಕ ನೆತ್ತಿಚಿ ಅಂತ ಬಕ್ಕ ಸೀದಾ ಇಲ್ಲವತ್ತದ ಬುಲ್ಪಟ್ಟಿಗೆ ಎತ್ತನ ಮಸ್ತ್ ಬರ್ತಾಡಾಗಲಿ ಸಮಾಧಾನ ಅವರೇ ಸೊ ಐಡ್ ಬಕ್ಕ ಫೈನಲಿ ಸಮಾಧಾನ ಆದು ಆಗಲೇ ಬೋನಸ್ ಮಲ್ಪ ಆದು ಲಾಸ್ಟ್ಗೆ ಬಕ್ಕ ಇಂಟು ಇಲ್ಲಡೆ ಬೋನಸ್ ಮಾಡ್ತೀನಿ ದೇವಸ್ಥಾನ ಒಣಸಿ ನೀವು ನೋಡೋದು ನೆನ್ನಿ ಆಯ್ಚಿ ಮಲ್ಲೆಜ್ಜಿ ಅವೇ ಸೊ ಅವೇ ಗೈಸ್ ಜಾಸ್ತಿ ನೀ ನಲ್ಲ ಮಲ್ಪರ ಆಯ್ಜಿ ಹಿಂಗಲಿಗೆ ಮಲ್ಪರ ಒಂದು ಶರ್ಟ್ ಒಂದು ಕಲೆ ಆಗಿತ್ತು ಒಂದು ಕಲೆಗಿತ್ತು ಒಂಗಿನ ಪಾಡ್ನೆ ಆತಿ ಇಲ್ಲಗೆ ಪಾಡ್ರೆ ಶುರು ಮಾಡ್ದೆ ಇಲ್ಲ ಪಾಡ್ರೆ ತುಂಬಂಗತ್ತೆ ಒಂದು ಮನೆ ನಾನು ಪಾಡಿಕೇನೆ ಒಂದು ಮನೆ ನಾನು ಪಾಡಿಯೆ ಪಾಡ್ದು ಅರ್ಧ ಇತ್ತು ಐಕೆ ಪಾಡ್ದಿ ವಿಡಿಯೋ ಎಂಡಿಂಗ್ ಕೊರ್ಕ ಅಂದು ಗೊತ್ತಾನದ ಬಕ್ಕ ಬನ್ನಿತ್ತು ಐಕ್ಲ ಬಂಡ್ರೆ ಅನ್ನಿಕ್ಕೆ ಆ ಟೀ ಶರ್ಟ್ ಪಾಡಿದ್ರೆ ಐಕ್ಲ ಬಣ್ಣ ಟೀ ಶರ್ಟ್ ಪಾಂಡ ಐಕ್ ಬಂಡ್ರೆ ಹಂಗೆ ಇಜ್ಜಿ ಇಲ್ಲ ಹಂಗೆ ಉಂಡು ಒಟ್ಟು ಜೋಕುಲು ಜೈದೇರಿ ನಾನು ಗೋದೆಗೆ ಬಡ್ದು ಬಾಗಿಗೆ ತಂದ ಜೋಕುಲು ಹಾಕುವೆ ಗೊತ್ತಾನದ ಬಲ್ಲಡು ಅದಕ್ಕೆ ಕಾಣಂಗಿ ಇವು ಅವಲ ಬಸತ್ತಿ ಅವಲ ಬಸತ್ತಂಗಿ ಅವಲ ಬಸತ್ತಿ ಒಂದು ಬಂದ್ಬೇಕೇನು ಒಂದು ಬಾಡ್ದೆ ಆಲ್ರೆಡಿ ಹೊರ ಅವು ಬಾಡ್ದು ಜಾನ್ ಅವು ಅರ್ಧ ದಿನ ಹಂಗಿ ಗೊತ್ತಾಣತ್ತ ಸೊ ಅವೇ ಗೈಸ್ ಐತೆ ಐ ಹೋಪ್ ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆನದೇನುವೆ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಮಸ್ತ್ ಕಮೆಂಟ್ಸ್ ಮಾಡ್ಲಿ ಸಿಕ್ಕ ಗುಡ್ ನೈಟ್ ಹಾ ಯಾ ಬೈ ಹಾಕೊಂಡು ಗುಡ್ ನೈಟ್ ಬೈ ಗೈಸ್